ಪಾಲೆ ಬಲೆ ತಲೆ ಪಾಲೆ. ವಾಟ್ ಎ ಕಾಮಿಡಿ. ನಮಸ್ಕಾರ ಮಾತರೆಗಳ ಆತ್ಮೀಯವಾನಂಚಿನ ಸ್ವಾಗತ ಬೇಕು ಅಂದ್ರೆ ನಿಗ್ಲ ಮೋಗದ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲ್ ಮೂಜಿ ತುಲೆ ಪರಶುರಾಮ ಸೃಷ್ಟಿದ ತುಳುನಾಡು ಕಾಲ ಕಾಲಕ್ಕೆ ಹೂವು ಓಡ ಮಾತ ಒಂದುಂಡು ಇತ್ತ ಬರ್ಸದ ಕಾಲ ಬರ್ಸಲ ಬಾರಿ ಶೋಕುಡು ಬರೋದುಂಡು ನಮ್ಮ ಗೂವೆಲ್ಲ ಆಲ್ಮೋಸ್ಟ್ ದಿಂಜರ ಆತನು ಅಂಜನೆ ನಮ್ಮ ತುಳುನಾಡು ಏಬಲ ಇಂಚಿನ ಪರಂಪರೆ ದುಂಬು ಪೋಡೆಂದು ನಮ್ಮ ಒಂಜಿ ಆಶಯ ಅಂಜನೆ ಈ ಒಂಜಿ ಕಾರ್ಯಕ್ರಮ ನಿಕ್ಲಿಗೆ ಕೂಡವರ ಉಡಲ್ ದಿಂಜಿನ ಸ್ವಾಗತನು ಬಯಕೊಂದಿಲ್ಲ ಅಂಜನೆ ಒಂಜಿ ಕಾರ್ಯಕ್ರಮ ಮೂಡ್ದು ಬರೋದು ನಾಡ ನಮಗೆ ಸಹಕಾರ ಕೊಡೊಂದುಲ್ಲೆರು ಖೇನ್ ಪ್ರಾಪರ್ಟೀಸ್ ಸಿಟಾಡೆಲ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಜನೆ ಅರುಣಾ ಮಸಾಲಾ ಅಂಜನೆ ನಮ್ಮ ಮೋಗೆದ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಈ ಕಾರ್ಯಕ್ರಮ ಮೂಡ್ದು ಬರೋದು ನಾಡ ನಮ್ಮ ರಡ್ಡು ಮಲ್ಲ ಶಕ್ತಿಲು ನಮ್ಮೊಟ್ಟುಗಿಲ್ಲ ಒಂಜಿ ವಿಜಯನಾಥ್ ವಿಠಲ್ ಶೆಟ್ರು ಜೊರಾನ ದಾಟಿ ಕೊರ್ಲೆ ಅಂಜನೆ ಅರನ್ ವೆಲ್ಕಮ್ ಅಂತುಲ್ಲೆ ಅಂಜನೆ ನಮ್ಮ ಟಿವಿದ ಗುರುಕಾರ ಅಂಜನ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಜೊರಾನ ದಾಟಿ ಪ್ಲೀಸ್ ವೆಲ್ಕಮ್ ಅಂಜನೆ ತುಳುನಾಡದ ಕುಳೊಂಜಿ ಆಸ್ತಿಯಿಂದ ಪನೊಲಿ CID ದ ಕಲಾವಿದ ಆಯ್ನಂಚಿನ ನಟ ಆಯ್ನಂಚಿನ ನಮ್ಮ ತುಳು ಪಿಕ್ಚರ್ ಅಭಿನಯ ಮಲ್ತಿನಂಚಿನ ಹರೀಶ್ ವಾಸು ಶೆಟ್ರು ಅರೆಗಲೆ ಒಂಜಿ ಕಾರ್ಯಕ್ರಮಕ್ಕೆ ಉಡಲ್ ದಿಂಜಿನ ಸ್ವಾಗತನ ಬೈಕೊಂದಿಲ್ಲ. ಈತದ ಕಾಲಡ್ ನಮ್ಮ ತುಳುನಾಡು ದುಮ್ಮು ಮಾತ ತಾರದ ಮರ ಜಾಸ್ತಿ ಇತ್ತು ತಾರಾಯಿ ದೆಪ್ಪುನಾಕಲು ಜಾಸ್ತಿ ಇತ್ತಾರೆ ಅವೇ ಒಂದು ಬಿಸ್ನೆಸ್ ಆದಿತ್ತು ಆಂಡ ಇತ್ತ ಆಧುನಿಕತೆಗೆ ಒಗ್ಗೊಂದು ತಾರದ ಮರಲ ಒಂಚೂರು ಕಮ್ಮಿ ಆವೊಂದುಂಡು ತಾರದ ಮರ ಇತ್ತಲ್ಲ ತಾರಾಯಿ ದೆಪ್ಪರ ಜನ ಕಮ್ಮಿ ಆವೊಂದುಲ್ಲೇರು. ಸೊ ಅಂಚಿನ ಒಂದು ಕಾನ್ಸೆಪ್ಟ್ ಪತ್ತದು ಪಾರಿ ಪೊರ್ಲ ಗಂಟೆಡು ಐನ ತೆಲಿಕೆದ ರೂಪಡ ಒಂದು ಮೆಸೇಜ್ ಕೊರ್ರೆ ಬರೋದಿಲ್ಲೇರು. ಗುರು ರಂಗಯ್ಯ ಪನ್ಪುನಂಚಿನ ತಂಡದಕ್ಲು ಪೈವಳಿಕೆಡ್ದು ಬರೋದಿಲ್ಲೇರು. ಕಾಸರಗೋಡದ ಪೈವಳಿಕೆದಕ್ಲು ಮೆಗಲು ಸತತವಾದ ಮೂಜಿನೇ ಎಸಲಗೆ ಬರೋದಿಲ್ಲೇರು. ಅಂಡ್ ಆಗಲ್ಲ ಕನ್ನಡದ ಬಂಡಿನ ನಾಡ ಬಲೆ ತೆಲಿಪಾಲೆದ ಒಂಜಿ ವಿನ್ನರ್ ಪನ್ಪುನಂಚಿನ ಒಂಜಿ ಟೈಟಲ್ ಆದುಂಡು ಐನು ದೆತ್ತನೋಡು ಪನ್ಪುನಂಚಿನ ಖಂಡಿತ ಈ ವರ್ಷ ಅಲ್ಲ ಅವು ಸಾಕಾರ ಆವಡು ಜೋರಾನ ದಾಟಿ ಕೊರ್ಲೆ ಪೈವಳಿಕೆದ ಗುರು ರಂಗಯ್ಯ ತಂಡುಗೆ. ಸ್ಟೈಲಿಯೇ ಎಂಚಿನ ಸ್ಟೈಲ್ ಪ್ಯಾಂಟ್ ಅರ್ಧ ಜಾರ್ ತಿರ್ತಿ ಎತ್ತಂದ್ರೆ ಏನು ಹೇಳಿದ್ರೆ ತುಲರ್ ಒಂದುಲ್ಲೆ ತುಲರ್ ದಾದಾಪುರ ದಿಕ್ಕು ಒಂಜಿ ಬರ್ಪುಡ ರಡ್ಡು ಬರ್ಪುಡ ಅವು ಅತ್ತಿಯೇ ಮೂಲಲ ಗಲೀಜು ಮಲ್ಪುರಲ್ಲಿ ಇನ್ನು ಸ್ವಚ್ಛ ಭಾರತ ಅಭಿಯಾನ ಇಡುಲ್ಲ ನಮ್ಮ ಇತ್ತ ದಾದಾವಡ ದಿಕ್ಕು ಗಡಿಬಿಡಿ ಮಾಡ್ಕೊಡ್ಚಿಯೇ ದಾದಾವಡ ಪನ ಎಂಕ್ ಮೂಲು ಸತೀಶರ್ ನೀಲೋಲು ಗೊತ್ತುಂಡೆ ಸತೀಶೆ ಬೋಡ ಇದೆ ನಾನು ಸುರುಕೆ ಬರ್ಪುಣ ಎತ್ತ ಸತೀಶ ಓ ಸತೀಶ ಮುಂದಕ್ಕೆ ಏರ ಬೈದೇರು ತುಲಗೆ ಏರು ಸುರೇಶ ಏರು ಬೈದಿನಿ ಓ ದೇವರು ಜವನೆ ಏರು ಮರ ಹೈ ಒಲ್ತು ಬೈದಿನಿ ಯಾನ್ ಕಾಂಡೆ ಫೋನ್ ಅಂತಿತ್ತೆ ಏರನ್ ಗೊತ್ತೈಜ ಏರು ಮರಯ ಏನಿಯೇ ಪುಂಡ್ಲಿಕೆ ಓ ಪುಂಡ್ಲಿಕ್ಕೆ ಎಂದು ನಮ್ಮ ಜನ ಬಲ ಮರ ಕುಲ್ಲು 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 ದುದಾದ ಸುಡಿಗೆ ಸಿಡಿ ಇಂಜಿನ ಪುಂಡ್ಲಿಕ ಅವನ ಪ್ರಾಪರ್ಟೀಸಿಯೇ ಪ್ರಾಪರ್ಟೀಸ್ ಆಯ್ಕೆ ಬಂಡ ಇಂಜಿನ ಮರಯ ವಾ ದೇನ ಓಪನ್ ಆಪುಜಿ ಪ್ರಾಪರ್ಟೀಸ್ ದಿಲ್ಲ ದಿಲ್ಲ ನಿಕ್ಕಿ ಮಾಡ ಇನ್ನ ಒಂಡದ ದಾದಾ ನಿಕ್ಕಿ ಡ್ರೆಸ್ ಚೇಂಜ್ ಮಾಡ್ಬೇರು ಡ್ರೆಸ್ ಚೇಂಜ್ ಮಾಡ್ಬೇರು ಬೇಗ ಬಂದು ಡ್ರೆಸ್ ಚೇಂಜ್ ಒಂದು ಅಲ್ಲ ಆಯ್ನ ಅದು ಬೇಕು ಮಾಡು ಆಪದ ಗೊತ್ತಾರವಲ್ಲಿ ಹೋಂಜಿ ದಾದಾಗೆ ಕಾಸ್ಟ್ಯೂಮ್ ಚೇಂಜ್ ಮಾಡ್ಬಿಡಿಗೆ ಡ್ರೆಸ್ ಚೇಂಜ್ ಮಾಡ್ಬಿಡಿ ದಾದಾ ಬಾರಿ ಮಲ್ಲ ವಹಿವಾಟು ಬಾರಿ ಮಲ್ಲ ಲೆವೆಲ್ ಉಳ್ಳೆ ಮಾರಾಯ ದಾದಾ ಹೈ ಲೆವೆಲ್ ಇಡಿ ಕೆಲಸ ಮಾಡ್ತಿಲ್ಲ ಬಾರಿ ಮಲ್ಲ ಲೆವೆಲ್ ಟು ಬೇಲೆ ಮಾಡ್ಬಿಡೆ ಒಂದು ಅಪದ ಜಾಸ್ತಿ ಕಮಯಪ್ಪ ಕಮೈ ಹೊರ ಪೋಂಡ 25 ಇರ್ದು 30 ಮುಟ್ಟ ಕಣದು ಬರ್ಪಿ ಒಂದು ಬಾರಿ ಬೇಲೆ ಏನೋ ಬಾರಿ ಬೇಲೆ ಹೊರ ಮಾತ್ರ ಪೋಂಡ ಕಾಲಿಗೆ ಐಟು ಬರ್ಪಿ ಹೌದಾದ ಅವು ಇಂಚ ಖಾಲಿ ಅಪ್ಪನಿ ಅವು ಆಯ್ಡನಕ್ಕೆ ನೋಡು ಐ ಓಟೆ ಪೋತಿ ಆತ ಜಾಯನ ಡ್ರೆಸ್ ಎಂದು ಮಂತದು ಓಲಿಯೇ ಆರವದಿಯೇ ತಾರೆ ಇಂಚ ಬೇಡ ಇಂದೆ ತಾರೆ ಬರ್ತ್ ಮಿತ್ತೇರ್ನ ಇತ್ತೆ ಪಂಡ ಹೈ ಲೆವೆಲ್ ಅಡಿ ಕೆಲಸ ಮಲ್ಪನೆ ಹೈ ಇನ್ಕಮ್ ಉಂಡು 25-30 ಕಡಪುಡ್ಬೇಕ ಅನ್ನೋದಿತ್ತೆ ತಾರೆ ಮಿತ್ತಣ್ಣ ಹೈ ಲೆವೆಲ್ ಎತ್ತಿ ಹೈ ಲೆವೆಲ್ ಬೇಲೆ ಮಾಡ್ಬಿಡೆತ್ತಿ ಬುಕ್ಕ 25-30 ಪಾಪ ಕಡಪುಡೊಂದುಲ್ಲೆ ಬಂಡೆ ಕುಬಲ ಕೂತು 25-30 ಬೊಂಡ ಜಪುಡ ಅದು ಕೊರ್ಪುಜನ ಐನ ತಾರೆ ಹೋಯ್ತು ಬಾಣೆ ನೀ ಲೆಕ್ಕ ಬಂತ ಪಂಡೇನೋ
ಬುಕ್ಕ ದಾಲ ಅವರವರ ಕಡಪುಡ್ಚೆ ಪಂಪೆ ಮಲ್ಲೆ ಮಂಗಿ ಒರರ ಕುಬಲ ಜನರ ತಾರೆ ಮಿತರ ತಾರೆ ಉಲ್ತು ಜಬ್ಬುಡ ಪಾಲಿ ಗೈತೆ ಬರಲ್ಲ ತೂನಗನ ಗೊತ್ತಾಪುನ ಎಂಚಿನೇಕೆ ಮಿತರ್ವಾತಿ ದಾಯ್ತೆ ನಿಕ್ಲನ ಎಂಗ ಲೇಟ್ ಆಪುನ ಎಂಗ ಏತ್ ಕಾಲ್ಸ್ ಬತ್ತದನು పోయండి ఇంక నికిలే పాతరనుకున్న నావా ఆయన అతి ಬೇಗ ಮುಂಜಿ ತಾರಾಯಿ ದೆಪ್ಪುರಂದು ಏತ ದಿನ ಅಂದು ಮಾಡುದು ಒಂಜಿ ತಾರಾಯಿ ದೆತ್ತು ಕೋರು ಮಾರಾಯ ಅಲ್ಲ ತಾರಾಯಿ ಅವಳೆ ಒಂಜಿ ದೆತ್ತು ಕೋರು ఓ తక్ ఆయన పామజిండియే ಆವಾಜಿತ್ತಲ್ಲ ఆయన దెక్కొడతయే ಅవి ತಾಯ ಪನೆರ ಪೋಯ ಮೇಡ ತಾರದೆ ಬೇರೆ ತಾರೆಡು ಪಾಮಾಜಿದ ಕೋಳಿ ಪುನಿ ಇತ್ತದ ತಾರಾಯಿ ದೆಪ್ಪು ದಾನ ಹುಡುಗ ಆಪುಜ ಐದು ದಾದ ಅವಡು ఆయన సోపుడే మోటార్ పెద్ద దెక్కొడు ಮೋಟರ್ ಬಂದು ತಾರಾಯಿ ದೆಕ್ಕು ಈ ಸರ್ತಿ ದೈ ಕೊಂಜಿ ಅಡ್ಜಸ್ಟ್ ದೆಕ್ಕದು ಈ ಸರ್ತಿ ದೈ ಕೊಂಜಿ ಅಡ್ಜಸ್ಟ್ ಮಲ್ತರು ಮಾರೆ ಒಂಜಿ ತಾರಾಯಿ ದೆತ್ತು ಕೊರ್ದು ಮಾರೆ అవు వాసన వరపునా ಕಣ್ಣಗನೆ ಎಣ್ಣೆನು ವಾಮಾಲು ಮಾಡ್ದೇನೆ ಎಕ್ಕಡು ನಾದು ಮಾರೆ ವಾಸನೆ ಬರ್ಕೊಂಡು ಅದು ಗೇಮ್ ಗೊತ್ತ అవు అత్తియే ఏ తారనికి ఎన్ని మారే ತಾರೆ ವಾಸನೆ ಬರ ಮೀಂದ ಚಲ್ಲು ಗೊಬ್ಬರ ಪಟ್ಟ ತಾರೆ ವಾಸನೆ ಬರದಿಪ್ಪ ಅರೆಕಲ್ಲ ಮರಿಯಲ್ಲ ದೊಂಬು ದಿಪ್ಪು ಎತ್ತ ಮಾರೆ ದಾನ ಹುಡುಕೇನಿಗೆ ಅವು ಐಕ್ಯದಾನ ಸೊಲ್ಯೂಷನ್ ಉಂಟಾಯಡ ದಾದ ಹೊಡಿತೈಕಿ ಐಕ ಕಡೆರ್ತು ಕೊಡಿ ಮುಟ್ಟಲ ಸ್ಪ್ರೇ ಬಿಡೋಡು ತಮ್ಮನದ ಸಂಟ್ ಬಿಡೋಡು ಅಲ್ಲಿ ಏರ್ ಬಿಡೋಡು ಆ ತಾರದ ದನಿ ಬಿಡೋಡು ಸುರೇಶ ಬೆಟ್ಟು ಮೇಡ ಕತೆ ಈ ಬಿಡು ಅದು ಮೇಡ ಕತೆಗೆ ತಾರದ ಕುಮ್ಮಳದ ಮೊದಲು ಉಂಟ ಸ್ಪ್ರೇ ಮಾಡೋಡಿಗೆ ಏರಿ ನಾ ತಾರದ ದನಿ ಮಾಡೋಡಿಗೆ ಅಂಚೆತ್ರ ಎಂಕೆ ತಾರೈ ತೆಪ್ಪೇರ ಪೂಜ దాదా బండరీరు ಎಂಕೆ ತಾರೈ ತೆಪ್ಪೇರ ಪೂಜ ಈ ಬರೋಡ ಮಾರಾಯ అంజన దెప్పులే దాదా తూపేరు ಆಡತ್ತ ಅಲ್ಲ ಸಂಗತಿ ಆಡತ್ತ ಆಡ ಮಾರಾಯ ಬತ್ತನೇಗೆ ಹೊರದೆತ್ತು ಕೊಟ್ಟು ಬರ್ಸಲ ಬತ್ತೊಂದು ದೆಪ್ಪು అండ తారే పడుతున్నాయి దుమ్మ ప్రార్థన అని పడిస్తాను ದಾದ ಒಂದೈತಿ ಪ್ರಾರ್ಥನೆ ಕೊಡೋಣ ಒಂದು ತಾರೆ ಹೊಡಿತಾನೆ ಅಲ್ಲ ಕೂಡ ತಾರ ಇದ್ದೇವೆ ನಿನ್ನ ತಾರ ಇದ್ದಂತೆ ತಾರ ಇದೆ ಬೇರೆ ಮಂತ್ರಿದ್ದೆ ಪ್ರಾರ್ಥನೆ ಬೇರೆ ತಾರ ಹುಡುಗ ಕೊರು ತಾರ ಇದೆ ಪೇರ ಆಪು ಜತ್ತ ಇತ್ತೆ ಈರಳಿಜ ತಾರೈ ತಾರ ಇಚ್ಚಿ ಹೊರ ಈರಳಿಜ ತಾರೈ ಏನು ಸಾರಡು ಒಣ ಸ್ವಾಮಿನೆ ಒಂಜಿ ವಾರ ಅಂಡು ಆಡು ಬಿಡು ಮಾರಾಯ ತಾರಾಯಿ ನಿನ್ನ ಓಪನ್ ಹಾಕುಜಿ ಬಿಡು ತಾರೈತ ವಿಷಯ ಬಿಡು ಈತ ದಾಣ ಎಲ್ಲ ಮಾತು ತಾರ ಒಂಜಿ ಮಿತಾರ ಮಾರಾಯ ಆವಿಯೇ ತುಕ ಓ ಕಮಲ ಆ ಗೋಣಿದೆ ತಂದು ಬಲ್ಲದೆ ತಾರ ಇದೆ ಬೇಗ ಬಲ ದಾದನ ಕಮಲಲ್ಲೇ ತೊಂದುಳ್ಳ ತಾರೈ ಬೆಚ್ಚಿಯರ ತಾರಾಯಿ ಬೆಜ್ಜು ನೆಂಜಿನ ಎನ್ನ ಬಿತ್ತಲ್ಲ ತಾರಾಯಿ ದೆಪ್ಪುನಾಗ ಈತಾಯ ಬಿಜ್ಜರ ಹೋಗುನು ಅವು ನಿನ್ನ ತಾರ ಇದೆಪ್ಪಲ ತಾರ ಎನ್ನ ಬಿತ್ತಲು ಮೂರನೇ ಬೇಜಾಡತ್ತ ಎನ್ನ ಬಿತ್ತಲ್ಲ ಮೂರನೇ ತಾರ ಎಂಕೆ ಅತ್ತ ಈ ದಾದ ಮಾತು ಎನ್ನ ಬಿತ್ತಿಲ್ಲ ತಾರಾಯಿ ಮಾರಾಯ ಈ ಬೆಜ್ಜು ಯಾನ ಬೆಜ್ಜೋನ್ವೆ ಹೌದಾರ ಬಲ್ಲಿ ಅವು ಇತ್ಯಾರ್ಥ ಆಯ್ಕರಿತ್ತ ತಾರ ಮಿತ್ತರ್ನೆ ಎನ್ನ ಬಿತ್ತಲು ಮೂರನೇ ಪೂರ ತಾರ ಎಲ್ಲ ಏನೇ ಬೆಚ್ಚುವೆ ಈ ದಾದ ಎಪ್ರಿ ಬುಳುವತ್ತೇರ್ನೆ ಎನ್ನ ಮೇಲುಗೈ ಮಾಡ್ಬನಿ ಈ ಮೇಲುಗೈ ಮಾಡ್ಬನಿ ಈ ಮೇಲೆ ಇನ್ನ ಎನ್ನ ಬಿತ್ತಲಿಗೆ ಪೂರ್ಣ ತಾರ ಇಲ್ಲಿ ಏನೇ ಬೆಚ್ಚುವೆ ಎನ್ನ ಬಿತ್ತಲಿಗೆ ಪೂರ್ಣ ತಾರ ಇಲ್ಲಿ ಏನೇ ಬೆಚ್ಚುವೆ ವಾಟ್ಸಪ್ಗೆ ವೀಡಿಯೋಸ್ ನಮ್ಮನೆ ಅಲ್ಲ ಪಿಟ್ಟ ಅದು ವಾಟ್ಸಪ್ അതിന് പണ്ട് പണ്ട് എന്നാണ് ദുർബലമായ മൂന്ന് ആദ്യത്തെ കെറുപ്പേണ്ടി അയ്യോ ದೇವ ಅಬ್ಬ ಎನ್ನ ಸ್ವಂತ ಬೆಲ್ಟ್ ಸತೀಶ ಈ ಅಲ್ಲ ಬೆಲ್ಟ್ ಒಂಜಿ ಭಾರತಿ ಏನ ಲಕ್ಕ ಬಿತ್ತಲ್ಲ ಮರ ತಾರಾಯಿ ಈರ್ತಾನೆ ರಸ್ಲಿಂಗ್ ಗೆಲ್ತಾನೆ ಗೆಲ್ತಾರ ಇದು ಆವಂತ ಮಾರ ಓ ಸತೀಶ ಹೊರ ಏನ ಲಕ್ಕಲ್ಲ ಮಾರ ಓ ಸತೀಶ ನಮ್ಮ ಒಂಜಿ ಮರ್ಯಾದೆ ಎತ್ತು ಬಿಡಿಯ ಮಾರ ಒಂಜಿ ಅಪ್ಪೆ ಜೋಕುಲು ನಮ್ಮ ಒಂಜಿ ತಾರಾಯಿಗೆ ಬೋಡತ್ತೆ ಈನ ಮಳೆ ಜಾಗಲ್ಲ ಮಲ್ತ ತಾರಾಯಿ ಬೋಡ್ಚೆನ್ನ ಸ್ವಂತ ಓರಿನ ಯಾವುದೇ ಬೇರೆ ನೆಕ್ಕೊಂಜಿ ಇತ್ಯರ್ಥ ಮಲ್ಪಗ ಮಾರ ಎಂಚ ಬನ್ ಈ ಬಣ್ಣ ಲೆಕ್ಕ ಸೈ ಅಂಚಂಡ ನಿನ್ನ ಬಿತ್ತಲಿಗೆ ಪೂರಾ ನಿಕ್ಕು ಎನ್ನ ಬಿತ್ತಲಿಗೆ ಪೂರಾ ಎಂಕೆ ಆವಂದ ಎನ್ನ ಬಿತ್ತಲು ಬುರ್ರ ಎಂಕೆ ನಿಕ್ಕೆ ನಿನ್ನ ಬಿತ್ತಲಿಗೆ ಎಂಚಿನ ಪೂರ್ಣಲ್ಲ ನಿಕ್ಕಿ ಎನ್ನ ಬಿತ್ತಲು ಪೂರ್ಣ ಬೇರೆ ಬಲ್ಲಿ ಇತಿ ನಿನ್ನ ಬಿತ್ತಲು ಪೂರ್ಣವು ಎಂಕೆ ಓ ಮಾರಾಯ ಒಂಜಿ ತಾರ ಇದೆ ಕೋರ ಮಾರಾಯ ದಾ ಇದೇ ಬಲ್ಲ ತಾರ ಇದೆ ಪೇರ ಬೋಪತ್ತ ಕುಬಳ್ಳ ಕುಳ್ಳಿದು ತಾರಾಯಿನ ಪೂರ ಎನ್ನ ಬಿತ್ತಲಿಗೆ ತಕ್ಕೊಡುದಾನೆ ಅವು ಅವೇಂಜಿನ ಅವು ಸ್ಟೆಪ್ ದೆಪ್ಪುನೆ ಆಲೆ ಮ್ಯೂಸಿಕ್ ಇಜ್ಜ ಯಾನೆಲಾಗುವೆ ಅಂಚನೆ ಆ ಪಜಿ ಮಾಡಲು ಪೂರ ಕಡ್ತು ಮಾಡು ಮಾರಾಯ ಹೌದಾ ಭಾಜಿ ಮಾಡಲು ಕಡ್ತು ಎನ್ನ ಕಲ್ಲೋರ್ ಸರ್ದು ಉಲ್ಗೆಲ್ ಮಾಡಲು ಬರುದು ಏತು ಹೊಡಿಬೋದು ನಿಕ್ಕು ಗೊತ್ತಲ್ಲ
ಪತ್ತರ ಕಟ್ತಾರೆ ಐತು ನೀಕು ಕುಬಳ್ಳ ಗಡ್ಪತೊಲಿ ಅತ್ತ ಓ ಸತೀಸ ಮೂಲು ಕುಳಗೆ ತಾರದಿತ್ತಾನೆ ಸ್ಕಿದ್ದಾದ ಬೂರಿ ಅತ್ತ ಮಾರ ತಾರೇದು ಮುರಿಯನ ತಾರದು ಬೂರಿ ಅತ್ತ ನಿನ್ನ ತಾರೆ ಎತ್ತ ಬರ್ತೇನೆ ಹೊರ ಪತ್ತದ ಹೊರ ಆಸ್ಪತ್ರೆ ಕೊಂಡು ಓಡತ್ತ ಆಸತ್ರೆಗೆ ಯಾಡ್ಕೊಂಡು ಓಡ ಬುಕ್ಕ ನಿನ್ನ ತಾರೆ ಎತ್ತ ಬರ್ತೇನೆ ಎನ್ನ ತಾರೆ ಬೇಡ ಮೂರ್ತಿನ ಓಡಗಿ ಮೂರ್ತಿರನ್ನ ಬಿತ್ತಲಿಗೆ ನಿನ್ನ ಬಿತ್ತಲೆ ಮೂರ್ನ ಏರಗಿ ಅವು ಎಂಕೆ ಈ ಆಸ್ಪತ್ರೆ ಕೊಂಡೋಲ ಸತೀಸ ಸುರೇಶ ಏಪಲ ನಮ್ಮ ತೂವೊಂದುಲ ಕಾಸು ದಕಲು ಕಾಸು ದಕಲ ಒಟ್ಟಿಗೆ ಅಕಲ ವ್ಯವಹಾರ ಮಲ್ತೊಂಪೇರು ಅಂಡ ವಿಜಯಣ್ಣಂಚತ್ತು ತಾನು ಬೆಂದಿನ ಕಾಸನ್ನು ಓರಿಪಾದಿನ ಕಾಸನ್ನು ನಮ್ಮ ಊರದ ಜೋಕುಲೆಗೆ ಪಟ್ಟೋಡು ಪಾಪದ ಕಲಾವಿದರಿಗೆ ಮಲ್ಲ ವೇದಿಕೆ ಕೊಡು ಪಂಪಿನ ದಿಟ್ಟಿಡು ಮಲಮಲ್ಲ ಲೆಸಲೇನು ಮಲ್ದಿರು ಬಲೆ ತಲುಪಾಲೆ ವಾಟ್ ಕಾಮಿಡಿ. ಕಾಸರಗೋಡದ ಪೈವಳೆ ಕೆಡ್ದು ಬತ್ತಿನ ಅಂಚಿನ ಈ ಒಂಜಿ ತಂಡದ ಒಂಜಿ ಪೊಲವು ದೆತ್ತನಿಗೆ ನಮ್ಮ ಮೂಜಿನೇ ಸಲ ಬರೋದಿಲ್ಲೇರು ಆಂಡಲ ಒಂಜಿ ನಿಗ್ಲ ಪೊಲವು ಕೊಡ್ಲೆ ನಿಗ್ಲ ಪ್ರಸನ್ನ ಕುಮಾರ್ ಇರ್ನ ಬುದಾರ್ என்ன புதார் பிரவீத் ಗುರು ರಂಗಯ್ಯ ಗುರು ರಂಗಯ್ಯ ಇರ್ನೇ ಬುದಾರ್ ದಿತ್ತಾರೆ ಟೀಮ್ಗೆ ಓಕೆ ಆ್ಯಂಡ್ ಒಂದೇ ಫ್ಯಾಮಿಲಿ ಇಫ್ ಐ ಆಮ್ ನಾಟ್ ರಾಂಗ್ ಅದೇ ಒಂದೇ ಇಲ್ಲದ ಟೀಮ್ ಒಂದು ಓಕೆ ವೆರಿ ಗುಡ್ ಸೊ ಸುರು ಕಾದನ್ ಪನೋಲಿ ಒಂದೇ ಇಲ್ಲದ ಅಣ್ಣೆ ಮೆಗಿ ಅಣ್ಣೆ ಮೆಗಿ ಆರ್ ನಮ್ಮಗೆ ಓಕೆ ಮೂರು ಜನ ಸೇರಿದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊಡ್ತೀರಾ ಆ್ಯಂಡ್ ಎಂಚ ಆನಂದ್ ಕೇಳೋಡಿತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಸುರುಕಾದ್ ವಿಜಯನಾಥ್ ವಿಠಲ್ ಶೆಟ್ರ್ ನಮಸ್ಕಾರ ನಮಸ್ತೆ ಫಸ್ಟ್ ಸುರು ಟು ನಿಖಿಲ್ ವೆಲ್ಕಮ್ ಟು ಬಲೆ ತೆಲ್ಪೆ 3 ನಿಖಿಲ್ ಭಾರಿ ಬಂಗದೆತ್ತದ ಕಾಸರಗೋಡ್ದು ಪ್ರತಿ ಬಲೆ ತೆಲ್ಪೆಲ್ಲ ಬರ್ಪರು ಅವೇ ಒಂದು ಮಲ್ಲ ಖುಷಿ ಅಂಕು ಐ ಥಿಂಕ್ ಈತ ಉಮೇದೆಡು ಓಲ ಟೀಮ್ ಬರ್ಪುಜಿ ನಿಖಿಲು ಒಂಜಿ ಗಮ್ಮತ್ತಿಗಾದ ಒಂಜಿ ಬತ್ತದ ಒಂಜಿ ಪಾರ್ಟಿಸಿಪೇಟ್ ಮನ್ಪರು ಐ ಥಿಂಕ್ ದಟ್ಸ್ ಅ ವೆರಿ ಬಿಗ್ ಥಿಂಗ್ ಭಾರಿ ಮಲ್ಲ ವಿಷಯ ಒಂಜಿ ನಿಖಲ್ನ ಆ್ಯಕ್ಟೆಡ್ ನಿಖಲ್ ಫ್ಯಾಮಿಲಿದ ಒಟ್ಟಿಗೆ ಮನ್ಪರು ಪೋಯ್ಸರ್ತಿಲ್ಲ ಇನ್ನೊಂದು ಕೊಟ್ಟು ನಿಖಲ್ ಜೋಕಲ್ ಪಾರ್ಟಿ ಮಲ್ದಿರತ್ತೆ ಪೋಯ್ಸರ್ತಿಲ್ಲ ಲಾಸ್ಟ್ ಟೈಮ್ ಜೋಕ್ಲು ಬಂದ ಜೂನಿಯರ್ ಒಂಜಿ ಕಾಂಪಿಟೇಷನ್ ಜೂನಿಯರ್ ಕಾಂಬಿನೇಷನ್ ಕರೆಕ್ಟ್ ಲೋಕಲ್ ಅಚ್ಚ ಮತ್ತು ಪುಟಿಂಗ್ ದ ಫ್ಯಾಮಿಲಿ ಟುಗೆದರ್ ಆಲ್ಸೋ ಭಾರಿ ಎಡ್ಡೆ ಒಂಜಿ ಎನ್ನ ಲೆಕ್ಕಡು ಉಲ್ಲ ಒಂಜಿ ಜನಕ್ಕಲ್ದು ಎಲ್ಲ ಟಿ ವಿ ತುಂಡು ಹಾಕ್ಲಿಕ್ಕೆ ಒಂದು ಫ್ಯಾಮಿಲಿ ಒಟ್ಟಿಗೆ ಬರ್ತದೆ ಪಾರ್ಟಿಸಿಪೇಟ್ ಮನ್ಪುಲಿಂದು ಅವಳೊಂದು ಮೆಸೇಜ್ ಕೊಡ್ತಾರೆ ಅವಳು ಭಾರಿ ಎಡ್ಡೆ ಆ್ಯಕ್ಟ್ ಒಂಜಿ ಸಾಧಾರಣ ಎತ್ತಿಂಡು ನಿಖಲ್ನ ಲೆವೆಲ್ದ ಲೆಕ್ಕನೇ ಎತ್ತಿಂಡು ಮೂಜು ಸರ್ತಿ ಎತ್ತೀನಿ ನಾನು ಐ ಥಿಂಕ್ ಎಂಟರ್ಟೈನ್ಮೆಂಟ್ ಆ್ಯಕ್ಟ್ ಫಸ್ಟ್ ರೌಂಡ್ ಇಸ್ ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಆಂಜನೇ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ವೆಲ್ಕಮ್ ಬ್ಯಾಕ್ ಒನ್ಸ್ ಅಗೇನ್. ಒಂದು ನಿಖಿಲಿನ ಒಟ್ಟಿಗೆ ಪರ್ಫಾರ್ಮೆನ್ಸ್ನ ತೂಪಿನೇ ಒಂಜಿ ಖುಷಿ. ಥ್ಯಾಂಕ್ ಯು ಸರ್. ಈ ಸತಿ ಸ್ಕ್ರಿಪ್ಟೇರ್ ಬಂತೀನಿ, ಪಲಯ ಬಂತಿನ ಮೆಗ್ಗೆ ಬಂತಿನ ಸ್ಕ್ರಿಪ್ಟ್ ಗುರು ಗುರು ಬಂತೀನಿ. ಯಾಕಿಲ್ಲ ಲಾಸ್ಟ್ ಟೈಮ್ ಇರ ಗುರು ಪಂಡಿನ ನೆನಪುಂಡು ಇರ್ನ ಗುರುವೇ ಇರ್ನ ಪಲ ಏನು. ಇಟ್ಸ್ ವೆರಿ ನೈಸ್ ಟು ಸಿ ಸಚ್ ಎ ಫ್ಯಾಮಿಲಿ ಟುಗೆದರ್ ಒಟ್ಟಿಗೆ ಒಂಜಿ ಸ್ಟೇಜ್ ಒಂಜಿ ಪರ್ಫಾರ್ಮ್ ಅನ್ಪುನ ಒಂದು ತೂಪಿನೇ ಇಟ್ ಈಸ್ ಎ ಫೀಸ್ಟ್. ಇಟ್ಸ್ ಎ ಫೀಸ್ಟ್. ಐಕ್ ತಕ್ಕ ಇರ್ನ ಮಗನಲ್ಲಿ ಎತ್ತನ್ ಬೈದಾರೆ. ಪಾರ್ಟಿಸಿಪೇಷನ್ ಹ್ಯಾಟ್ಸ್ ಆಫ್ ಟು ಯು, ಹ್ಯಾಟ್ಸ್ ಆಫ್ ಆ್ಯಂಡ್ ವೆಲ್ಕಮ್ ಒನ್ಸ್ ಅಗೇನ್. ಗುಡ್ ಪರ್ಫಾರ್ಮೆನ್ಸ್. ಈ ತಾರಾಯ್ದೆ ಪುನ ನಾತು ನಸೀನ್ ಒಂಜಿ ಕೊರಿಯರ್ದರಿ ಅಸಲ್ದೊಂಜಿ ನಾತು ಒಂಜಿ ಕ್ಯಾರೆಕ್ಟರ್ ಇತ್ತು ತಾರಾಯ್ದೆ ಪುನ. ಇಟ್ಸ್ ಅ ನೈಸ್ ಪರ್ಫಾರ್ಮೆನ್ಸ್. ಕೀಪ್ ಇಟ್ ಅಪ್ ಗುರು ರಂಗಯ್ಯ. ಹ್ಯಾಟ್ಸ್ ಆಫ್ ಒನ್ಸ್ ಅಗೇನ್. ಥ್ಯಾಂಕ್ ಯು ವಾ ಅಂಜನೆ ಹರೀಶ್ ವಾಶು ಶೆಟ್ರ್. ಥರ್ಡ್ ಟೈಮ್ ಕನ್ಸಿಸ್ಟೆಂಟ್ಲಿ ಬರ್ಪಿನ್ ಬಂದಾಗ ಇಟ್ಸ್ ವೆರಿ ಗುಡ್. ಬೊಕ್ಕ ಪಾಲೆದ ಪರ್ಫಾರ್ಮೆನ್ಸ್ ವಾಸ್ ಈಕ್ವಲಿ ಗುಡ್. ಇರುವೆರ್ ಬ್ರದರ್ಸ್ ಅಂದ ಈಗ ನಾವು ಫೇಸ್ ಗೊತ್ತಾ ಮೆಗ್ಗೆಪಲ್ಲೆ ಆ್ಯಂಡ್ ದ ಚೈಲ್ಡ್ ಹ್ಯಾಸ್ ಡನ್ ವೆರಿ ಗುಡ್. ಕೀಪ್ ಇಟ್ ಅಪ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಗಾಡ್ ಬ್ಲೆಸ್. ವಾ ಬಾರಿ ಎಡ್ಡೆ ಕಮೆಂಟ್ಸ್ ಸಿಕ್ಕಿಂಡು ಆ್ಯಂಡ್ ಸುರುಕಾದ ಬಲ್ಲೆ ಪ್ರತಿ ಸೀಸನ್ಗಳು ಇರು ಬರ್ಬಾರು ಗೆಂದಾಡು ಸೋಪಾಡು ಚೀರ ಉದ್ದೇಶದ ಅದು ಈ ಒಂದು ಕಾರ್ಯಕ್ರಮಕ್ಕೆ ಬರ್ತದೆ. ನಮ್ಮ ಟಿ ವಿ ಒಂದು ಪರ್ಫಾರ್ಮೆನ್ಸ್ ಕೊರ್ಕೊಂಡು ಆಪರ್ಚುನಿಟಿ ಉಂಡದ ಐನೇ ಸದುಪಯೋಗ ಪಡಿಸೋಡು ಮಾತ್ರ ಪ್ರೈಸ್ ಇದ ಮುಲ್ಲ ನಿರೀಕ್ಷೆ ಇದಲ್ಲ ಇಚ್ಚಿ. ವಾ ಕೊಂಚ ಐವ ಎಸಲ ಆಡ್ಲ ಇದು ಬರ್ಬಾರು ಏತ್ ಎಸಲ ಮಲ್ತಲ್ಲ ಪಾರ್ಟಿಸಿಪೇಷನ್ ಮುಖ್ಯ. Okay, ನಮ್ಮ ತುಳು ಕಾಸರಗೋಡು ತುಳು ಇಡೀಗ ಮಸ್ತ್ ಡಿಫರೆನ್ಸ್ ಉಂಟು. ನಾ ಕಾಸರಗೋಡು ತುಳುಲ್ಲ ಪ್ರದರ್ಶನ ಬರೋಂಜಿ ಅವಕಾಶ ತಿಕ್ಕೊಂಡಾತ ಆಯ್ಕೆ ಮಾಡತ್ತೆ ಬರ್ಕೊಂಡಿಲ್ಲ. ವಾ ಬಾರಿ ಮಲ್ಲ ಬಾತರ ಐವ ವರ್ಷ ಕರೀದ ಐವನೇ ಸೀಸನ್ ಅನ್ನಾಗ ಈ ರಾಜ್ಯರ್ನ ಪಾಠ ಮಾಡಿದೊಂದು ಬರ್ ಇರ್ ನಮಗೆ ಒಂಜಿ ಎಕ್ಸ್ಟ್ರಾ ಕಾಸ್ಟ್ಯೂಮ್ಸ್ ಇದೆಲ್ಲ ಬೋರ್ಡ್ ಓಕೆ ಸೊ ಈರ್ ದಾದ ಹೊಡೆದಿಲ್ಲ ಮಲ್ಲ ಅದು ನಾನಿರಡೆ ಬಾತೆರು ದೇಗಿ ರೇಪಂಡ ಈ ನಮನ ಕಾಸರಗೋಡು ದೈನ ಸುಮಾರು ಬುಗರ್ತಾರೆ. ನಾನು ಸುಮಾರು ಪುಗರ್ ಬೇಡ
ಪುಗರ್ರ ಬಲ್ಲಿ ಅಂಚಾಣ ಕಾಸು ತುಳು ಕಾಸರಗೋಡು ತುಳು ಪುಗರ್ರ ಬಲ್ಲಿ ಅನ್ಪುಣೇರಿ ಅಣ್ಣ ಇಂಚಲ ಪುಗರ್ ಬೇರೆ ಅವನ ಅರ್ಥ ಆಯ್ತು ಜಂಕಿ ಈರಿ ನನ್ನ ಪುಗರೊಂದಿಲ್ಲರ ನೆರೊಂದಿಲ್ಲರ ಅವಳ ಅರ್ಥ ಆಯ್ತು ಓಕೆ ನನ್ನ ಜಾಸ್ತಿ ಪುಗರ್ಗ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ ಓಕೆ ಇನ್ನಿತ ಒಂಜಿ ಕಾರ್ಯಕ್ರಮ ಮುಗಿಪುನಂಚಿನ ಪೊರ್ತು ಬತ್ತು ನಮ್ಮ ಉಡುಗೆ ಪಂಡ್ಯನ ಕೇಂದ್ರತೆ ಯಾನ್ ಕಾಸರಗೋಡು ತುಳುನು ಫುಲ್ ಫೇಮಸ್ ಮಲ್ತೊಂದಿಲ್ಲಗೆ ಅಂಜಾಡ ಪಂಪಡದ ಆಯ್ತದಂಡ ಅಂದು ಇನ್ನಿತ ಒಂದು ಪ್ರೋಗ್ರಾಮ್ ಉಂಟು ನಿನ್ನ ಮುಗಿಪುನಂಚಿನ ಟೈಮ್ ಹತ್ತಿರಂದು ಅಂಜಾದಿಂದ ನನ್ನ ನೆಕ್ಸ್ಟ್ ಉಣ್ಣತೆ ಎಪಿಸೋಡ್ ಉಣ್ಣತೆ ಐಟ್ ತಿಕ್ಕ ಅಂದು ಅವೇ ಅವೆ ಅಂಜದಿತ್ತ ಲಾಸ್ಟ್ ಒಂಜಿ ಸ್ವಲ್ಪ ಮಾತ ಸಂದ ಅವಳತೆ ಆಯ್ತು ಅಂಡ ಇತ್ತ ಏರ್ ಮಾತ ನಮಕ್ ಬೆರಿಸಗ ಕೊಡ್ತೀರ ಅಕ್ಲ ಒಂಜಿ ನೆಂಪು ಅನ್ಬೇಕು ಅವೇ ನೀ ಏರ್ದಂಡ ಸುರುಕಾದ ನಮ್ಮ ಕೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಿಟಡಲ್ ಡೆವಲಪರ್ಸ್ ಅಂಚನೆ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಜನೆ ಅರುಣಾ ಮಸಾಲ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮೇಕ್ಲಿಗೆ ಮಾತರೆಗಳ ಸೊಲ್ಮೆ ಸಂದ ಅವನಿಲ್ಲ ಅಂಜನೆ ಶ್ರೀ ಶಾಸ್ತಾವು ಭೂತನಾಥೇಶ್ವರ ದೇವಸ್ಥಾನದ ಅದು ನಮ್ಮ ತುಳುನಾಡದ ಒಂದು ರಾಜಧಾನಿ ಪಂಡೆಲ್ಲ ಖಂಡಿತವಾದ ತಪ್ಪಾಪುಜಿ ದಯಾಗ ಬಂಡ ತುಳು ಭಾಷೆನ ಒರಿಪಾವನಂಚಿನ ತುಳು ಭಾಷೆನ ಬೆಳೆಪಾವನಂಚಿನ ಮಾಮಲ್ಲ ಕಾರ್ಯ ಮೂಲು ವಿಜಯನಾಥ ವಿಠಲ ಶೆಟ್ರು ಮೆರ್ನ ಗುರಿಕಾರ್ ಮೇಡ್ ಆ ಒಂದು ಅಂಚನೆ ತುಳು ಭಾಷೆನ ಒರಿಪಾವನ ಒಟ್ಟುಗು ತುಳುವಪ್ಪೆ ಜೋಕುಲ್ನ ಬದುಕಿಗೆ ಬೊಲ್ಪು ಕೊರ್ಪುನಂಚಿನ ಒಂದು ಬೇಲಲ ಮೂಲ ನಡತೊಂದುಂಡು ಅಂಚನೆ ಕುಡೊಂಜಿ ವಿಶೇಷವಾದ ನಂಚಿನ ಒಂದು ಕಾರ್ಯ ಇತ್ತ ಈ ಒಂದು ವೇದಿಕೆ ನಡಪುಂಡು ಐಕೆ ಯಾನ್ ವಿಶೇಷವಾದ ನಮ್ಮ ಬಾರಿ ಪ್ರಖ್ಯಾತಿನ ಬಡೆ ನಂಚಿನ ನಿರೂಪಕರ ನಂಚಿನ ನವೀನ್ ಶೆಟ್ರನ್ನು ವೇದಿಕೆಗೆ ಎದುಕೊನೊಂದಿಲ್ಲ ಜೋರಾಯನ ಚಪ್ಪಾಳೆ ಕೊರ್ಲೆ ತಾಟಿ ಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ನವೀನ್ ಶೆಟ್ ನಾಯಿದ ಕೆರ್ಂದಳ್ಳು പേരെത്തുന്നുണ്ട ആയിത്ത കിന്നിക മാത്ര ആപിനി അപ്പന തികലത പേര് അപ്പന ബാല്യലെ മാത്ര ആപിനി അണ്ട പെത്തದ ಕೆರ್ಂದಳ್ಳಿ പേരെത്തുന്നുണ്ടാണ്ട ಅವು ಪೆತ್ತದ ಕಂಜಿಗಳಾಪುಂಡು ದೇವೇರೆಗಳಾಪುಂಡು ನಮ್ಮ ನರಮನೆಗಳಾಪುಂಡು ಏರೆಗಳಾಪುಂಡು ಈ ಪಾತ್ರೆ ದಾಯಪನೊಂದಲ್ಲ ಬಂಡ ಸುಮಾರು ಜನಟ ಕಾಸುಂಡು ಅಂಡ ಕಾಸಿತ್ತು ನಾವು ಅಕಲೆಗೆ ಅಕಲ ಕುಟುಂಬದ ಕಲೆಗೆ ಮಾತ್ರ ಅಪಿನಡ ವಿಜಯಣ್ಣನ ಕಾಸಿತ್ತಂಡ ಅವು ಮಾತ ಪಾಪದ ಕಲೆಗಳ ಪಡೆದು ಒಬ್ಬನು ಒಂಜಿ ಕಡೆಟ್ಟು ಧಾರ್ಮಿಕ ಕಾರ್ಯಗಳ ಪಡೆದು ಒಬ್ಬನು ಬಕ್ಕೊಂಜಿ ಕಡೆಟ್ಟು ಸಾಮಾಜಿಕ ವಿಚಾರಗಳ ಪಡೆದು ಒಬ್ಬನು ಕೊಡೊಂಜಿ ಕಡೆಟ್ಟು ಶೈಕ್ಷಣಿಕ ವಿಚಾರಗಳು ಪಡೆದು ಬಂದುಂಡು ಏಪಲ ನಮ್ಮ ತೂವೊಂದುಲ ಕಾಸದ ಕುಲು ಕಾಸ್ದಕಲ ಒಟ್ಟಿಗೆ ಅಕಲ ವ್ಯವಹಾರ ಮಲ್ತೊಂಪೇರು ಅಂಡ ವಿಜಯಣ್ಣಂಚತ್ತು ತಾನು ಬೆಂದಿನ ಕಾಸಿನ ಒರಿಪಾದಿನ ಕಾಸಿನ ನಮ್ಮ ಊರದ ಜೋಕುಲೆಗೆ ಪಟ್ಟೋಡು ಪಾಪದ ಕಲಾವಿದರಿಗೆ ಮಲ್ಲ ವೇದಿಕೆ ಕೊಡು ಪಂಪಿನ ದಿಟ್ಟಿಡು ಮಲಮಲ್ಲ ಲೆಸಲೇನ್ ಮಲ್ದಿರು ಅರೆ ಏಪಲ ಪಂಪಿನ ಎಂಗು ಜೋಕುಲ್ ಬಂಡ ಬಾರಿ ಐಟ್ಲ ಪಾಪದ ಬಡಬೇರಿನ ಜೋಕುಲ್ ಬಂಡ ಅಂಕ ಬಾರಿ ಇಷ್ಟ ಅಕುಲು ದುಂಬರಡು ಅಕಲೆಗೆ ಎಡ್ಡೆ ವಿದ್ಯೆ ಕೊರಡು ಎಡ್ಡೆ ಅಕುಲು ಗೇನೋನು ಕಲ್ತದು ಸಮಾಜ ಎಡ್ಡೆ ನರಮಾನ್ಯದ ಬದುಕೊಡು ಪಂದ್ ಏಪಲ ಪನೊಂದು ಪೆರ ಬೋಡು ಬೋಡುಪಿನ ಸಕಾರ ಸಕಾಲ ಮಲ್ಪೇರು ಅರೆಗಾಲುಡು ಬೇಸಿಗೆ ಶಿಬಿರ ಅಂದ ಮೂಲ ಮಲ್ಪೇರು ಬೆತೆ ಬೆತೆ ಧಾರ್ಮಿಕ ಚಿಂತನೆಯನ್ನು ಪುಟ್ಟ ಮಲ್ತೊಂದು ರೈತ ಒಟ್ಟುಗು ಪಾಪದ ಜೋಕುಲೆಗೆ ವರ್ಷಲ ಕಲ್ಪನ ಬರವದ ಜೋಕುಲೆಗೆ ಆ ಬೂಕು ಪರ್ಯಾವು ಚೀಲ ಪರ್ಯಾವು ಅತ್ತಂದ ಬೆತೆ ಬೆತೆ ರೀತಿ ಸಹಾಯ ಮಲ್ತೊಂದು ಇನಿತ ಈ ಪೊರ್ತುಡ್ಲ ಸುಮಾರು ಜನ ಜೋಕುಲೆಗೆ ಅರೆ ಆ ಬೂಕುಂ ಪಟ್ಟುನ ಲೇಸ ನಡಪ ಒಂದುಲ್ಲೆರು ಈ ವೇದಿಕೆಗೆ ವಿಜಯಣ್ಣನ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರೇನೆ ಭಿನ್ನಾದಿಗಡಪ್ಪನ ನಮ್ಮ ದೂರ ಒಂಬೈಡುಲ್ಲೆರಡಲ್ಲ ತುಳು ಬದುಕಿನ ಮೆಂಚ ಒಂದು ಪುಂಚಿತಿನ ಹರೀಶ್ ಅಣ್ಣನ ಎದುಕೊಂದೊಂದಿಲ್ಲ ಆ ಜೋಕುಲೆಗೆ ಬೂಕು ಪಟ್ಟುನ ಲೇಸ ನಡಪಾದು ಕೊರಡು ಬಂದಿಕ್ಕೇನೊಂದಿಲ್ಲ ವಿಜಯಣ್ಣನ ಮಾತ ಕೆಲಸಡ್ಲ ಮಲ್ಲ ಮಟ್ಟಿಡು ಬೆರಿತಾಂಗು ವರ್ಪಿನ ಸುಮಾರು ಜನ ಅಲ್ಲೇರು ಶಾಸ್ತಾವದ ಈ ದೇವಸ್ಥಾನ ಅರ್ನ ಒಟ್ಟುಡು ಸುಮಾರು ಜನ ಇಡೀ ದಿನ ಎಡ್ಡೇನ ಪೊರುಮುನ ಕುಲ್ಲೇರು ತಾರನಾಥ್ ಹರೀಶರು ಹೇಮಕರ್ ಅಂಜನೆ ಸತೀಶ್ ಈ ವೇದಿಕೆ ಬರಡು ಬಡಪತ್ತದ ಆ ಬೆಪ್ಪು ಸಿಕ್ಕಿಕ್ ಕಲ್ಪುನ ಉಂತಾದ ಬರೆಲೊಂದು ಪುನಃ ಜೋಕುಲಿಗೆ ವಿಶೇಷವಾದ ಸಾಕಾರ ಕೊರಡು ಬಂದು ಬಯಕೋದು ಪುನಃ ವಿಜಯಣ್ಣೆ ಇನಿ ರಡ್ಡಿ ಜೋಕುಲು ವಾಣಿಶ್ರೀ ಬೊಕ್ಕ ಧನುಷ್ ಮಕ್ಕಳ ವಿಚಾರದಾದ ಪನೋಡು ಪಂಡ ಈ ರಡ್ಡಿ ಜೋಕುಲೆಗ್ಲ ಅಮ್ಮೆರ್ಲಜ್ಜಿ ಅಪ್ಪೆಲಜ್ಜಿ ಬಹುಶಃ ಎಲ್ಲಿ ಪ್ರಯಡೆ ಅಕುಲು ಕಾಯಬುಡ್ದು ಕೈಲಾಸ ಸದ್ದದಿರು ಅಂಚಿನ ರಡ್ಡಿ ಜೋಕುಲೆಗೆ ವಿಶೇಷವಾದ ಸಹಕಾರ ಮಲ್ತೊಂದುಲೇರು ಧನುಷ್ ಬೊಕ್ಕ ವಾಣಿಶ್ರೀ ಬರೋಡು ಒಂಜಿ ಪಾತ್ರ ಉಂಡು ಅಪ್ಪಮ್ಮನ ಬೆರಿತಾಂಗಿ ರೇಗಿದ್ ವಾ ಜೋಕುಲೆ ತಿಕ್ಕುಜ ಅಕಲೆಗೆ ದೇವರು ಕುಡೊಂಜಿ ರೀತಿ ಡೆರೆನ ಒದಗವರೆಗೆ ಬಹುಶಃ ಚಿಂತನೆ ಈ ಪೊರ್ತುಡು ವಿಜಯಣ್ಣೆ ಅಕಲೆಗೆ ಮಲ್ಲ ಮಟ್ಟಿಡು ಸಾಕಾರ ಮಲ್ಪರೆ ಬಿದರ್ದೇರು ದೇವರನ್ನ ಹೊರಟು ಕಡಬುಡ್ದೇರೆಂದು ಪಂಡಲ ಬಹುಶಃ ತಪ್ಪವನ್ನು ಆ ಜೋಕುಲ್ನ ಪರವಾದ ಮಾಮೂದ್ ಪಂಡ ತಮ್ಮಲೆ ಅವನ್ ಭವ್ಯಶ್ರೀ ಬರೋಡು ಸ್ವಾತಿ ಬರೋಡು ಸ್ವಾತಿ ಆಯ್ಬಕ್ಕ ದಿನೇಶ್ ಬರೋಡು ಅದೊಕ್ಕ ಮೇಘ ದಿನೇಶ್ ಆಯ್ಬಕ್ಕ ಮೇಘ ದಿನೇಶ್ ಡಾಕ್ಟರ್ ಶಿವಶರಣ ಶೆಟ್ಟಡ ಈ ಒಂಜಿ ಬೂಕುದ ಚೀಲನ್ನು ಸ್ವೀಕಾರ ಮಲ್ಪಡು
ಮೇಘ ಐದು ಪಕ್ಕ ನಿಶ್ಚಿತ್. ಮೇಘಗಲ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಆಚರಣೆ ಕೊರೊಂದುಲ್ಲೇರ್. ನಿಶ್ಚಿತ್ ಐದು ಪಕ್ಕ ಸವಿತಾ. ಶ್ರೀರಕ್ಷಾ. ಶ್ರೀರಕ್ಷಾ ಬರೋಡು ಐದು ಪಕ್ಕ ಜಯರಾಜ್. ಜಯರಾಜ್ ಶ್ರೀಶಾ. ಒಂಜಿ ವಿಶೇಷದಾದ ಪಂಡ ಮಾತ ಜಾತಿ ಮತ ಧರ್ಮದ ಕಲೆನೆ ಒಂಜೆ ದಿಟ್ಟಿಡ್ ತೂಪಿನಾರು ವಿಜಯಣ್ಣೆ. ಇನಿ ಆ ಬೂಕು ಚೀಲ ಅವನ್ ಪಟ್ಟೊಂದುಲ್ಲೇರು. ಅವು ಹಿಂದುಲು ಪರೆಯೋ ಬ್ಯಾರ್ಲು ಪರೆಯೋ ಕಿರ್ಸಂದಕುಲು ಮಾತೆರೆಗ್ಲ ಮಾತ ಜೋಕ್ಲೆಗ್ಲ ಅವನ್ ಪಟ್ಟೊಂದುಲ್ಲೇರು. ಎಕಡೆ ಬಲ್ಲೆಕಡೆ ಈತ ಮಲ್ಲ ಲೇಸು ನಡಪುಡುಂದಣ್ಣ ವಿಜಯಣ್ಣೊಟ್ಟುಗು ಸುಮಾರು ಜನ ಬೆರಿಸಾಯ ಕೊಡ್ತೇರು. ತಾರ್ನಾಥ್ ಹೇಮಕರ್ ಹರೀಶರ್ ಮೊಕಲ ಸತೀಶ್ ಮೊಕಲ ಮಾತೆರ್ನ ಸಹಕಾರ ಉಂಡು. ಅಂಚನೆ ಬಲೆ ತೆಲಿಪಾಲೆ ಈತಲ್ ಪೊರ್ಲುಡು ಈ ಲೇಸು ಮೂಡ್ದು ಬರುಡುಂದಾಂಡ ನಮ್ಮ ಟಿವಿದ ತಂತ್ರಜ್ಞಾನ ವಿಭಾಗ ಅವು ಕ್ಯಾಮರಾ ಪರೆಯೋ ಅತಂದಾಂಡ ಆನ್ಲೈನ್ ಎಡಿಟಿಂಗ್ ಪರೆಯೋ ಮಿಕ್ಸಿಂಗ್ ಪರೆಯ ಪೂರ ಬೆತೆ ಬೆತೆ ಕಡಿಟ್ಟು ಪ್ರೊಡಕ್ಷನ್ ಹಿಡಿದು ಪತ್ತಿನ ಟ್ರಾನ್ಸ್ಮಿಷನ್ ಮಟ್ಟ ಬೆತೆ ಬೆತೆ ಜಂತ ಬೆಗರುಂಡು ಅಕಲೆಗ್ಲ ಈ ಪುಡ್ತರು ಸ್ವಲ್ಪ ಸಣ್ಣ ಒಂದಿಲ್ಲ. ಅಂಚನೆ ವಿಜಯಣ್ಣನ ಇಡೀ ಕೂಟದ ಕುಲು ಒಂಜಿ ಕಟ್ಟಿಟಾರ್ನ ಕಚೇರಿ ಕುಲೊಂದು ದೀಪ್ತಿ ಬೊಕ್ಕ ಕೂಟದ ಕುಲು. ಅಂಚನೆ ಮುಲ್ಪ ಸುಭಾಸ್ ಬೊಕ್ಕ ಮಾತ ಜವಣರ್ನ ಕಲ್ಲ ಕೂಟ ಐಟ ಒರಿಯರಿನ ಪುದರ್ ಬಂಡ ಅವರಿನ ಬುಡ್ದು ಬಾಯಿಕಾದ್ರ ಮಾತೆರೆಗ್ಲ ಈ ಪುಡ್ತರು ಸ್ವಲ್ಪ ಸಣ್ಣ ಒಂದಿಲ್ಲ. ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾದ ಸಹಕಾರ ಮಲ್ದಿನ ಮಾತೆರೆಗ್ಲ ಸ್ವಲ್ಪ ಸಂದಾದ ಇತ್ತ ಈ ಲೇಸನ್ ಮುಗಿತಲ ಮಲ್ತೊಂದಿಲ್ಲ ಮಾತೆರೆಗ್ಲ ಸ್ವಲ್ಪ ಬಲೆ ತಲಿಪಾಲೆ. ವಾಟ್ ಕಾಮಿಡಿ.